ನಮಸ್ಕಾರ ಕೆರಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲೇ ಸ್ವಾಗತ. ಇತ್ತಾಗ ನಾನು ಶಾಲೆಗೆ ಬಡ್ದು ಬತ್ತಿರ ಹತ್ರ ಕಾಂಡೆ ದೋಸೆ ಮಲ್ತಿತ್ತೆ. ಈಗ ನನಗೆ ದೋಸೆ ಎಲ್ಲ ಬೊಕ್ಕ ಕೆಂಪು ಚಟ್ನಿಲ ಏನು ಹಸ್ಬೆಂಡಿಗೆ ಇಷ್ಟ ಕೆಂಪು ಚಟ್ನಿ, ಸೊ ಹಚ್ಚ ಮಲ್ತಿತ್ತೆ ಎಲ್ಲ ಕಾಂಡೆ ಮೀಪಿನ ಬರ್ಬ ಇನ್ನು ನಮ್ಮ ಫುಲ್ಲು ಕ್ಲೀನಿಂಗ್ ಮಲ್ಪೋಡು ಪಂಡ ಎಲ್ಲ ದೀಪಾವಳಿ ಶುರುವಾಂಡೆ. ಸೊ ಅಂಚಾದ ದೀಪಾವಳಿ ಇದ್ದ ದುಮ್ನಾನಿ ನಾನು ಕ್ಲೀನಿಂಗ್ ಸ್ಟಾರ್ಟ್ ಮಾಡಿದೆ. ಮಲ್ಪೋಡು ನಾನು ಸ್ಟಾರ್ಟ್ ಮಲ್ದಿಸಿ ಮಲ್ಪೋಡು ನಾನು ಫುಲ್ಲು ಬಲೆಕ ಜೋ ಪೂರ ಒಯ್ದಿನ ಬೊಕ್ಕ ಲೈಟಿಂಗ್ಸ್ ಪೂರ ನನ್ನ ಪಾಡೋಡು ನೈಟ್ ಪಾಡುವೆ ಬಂತೀರು. ಸೊ ಅಂಚದ ಲೈಟಿಂಗ್ಸ್ ಪೂರ ಪಾಡ್ದಿಜಿ ನಮ್ಮ ಇಲ್ಲದ ನಿಕ್. ಸೊ ಇನಿ ಪಾಡೋಡು ಬೈಯಾಗ ಬೊಕ್ಕ ಮೇಯ್ನ್ ಅದು ಅವೇ ಮೇಯ್ನ್ ಅದು ನಮ್ಮ ಕ್ಲೀನಿಂಗ್ ಡೇ ಪರವಲಿನಿ ಮಧ್ಯಾಹ್ನ ಮುಟ್ಟ ಕ್ಲೀನಿಂಗ್ ಮಲ್ಪೊಡು ಪಂಡ ಫುಲ್ ಬಲೆಕ ಜೋ ಫುಲ್ ಆತಂಡು ಬೊಕ್ಕ ಒರೆಸರೆ ಕೋಡೆ ಒರೆಸಿದೆ ಬಟ್ ಎಲ್ಲ ಕಾಂಡೆಲ್ಲ ಒರೆಸೋಡತ್ತೆ. ಸೊ ಅಂಚದ ಇನಿ ಬಲೆಕ ಜೋ ಮಾತ್ರ ಗೆಪ್ಪುನೆ ಅನ್ನ ಬೊಕ್ಕ ಅಡಿಗೆ ಬೇಡ ಮುರಾನಿ ಗಹನ ಹುಷಾರಿಜ್ಜತೆ. ಸೊ ಅಪ್ಪಗ ಸಂಡೆನದಾನ ಎಂಗ್ಲಿಗೆ ಮೀನು ಕಂತಿತ್ತೀರು ಬಂಗುಡೆ ಹೆಂಗ ದಾದ ಆತ ನನಗೆ ಗೊತ್ತುಜ್ಜಿ ಆನ್ಲ ಡೀ ಫ್ರಿಜ್ ಇರ್ದಿತ್ತಿದ್ದೀರ ಯಾರು ಎಂಚ ಉಂಡೊಂದು ನಿಜವಾಗಿ ಗೊತ್ತುಜ್ಜಿ ತೂಕ ಉಂಡು ಬಟ್ ಹಿಜ್ಜಿರ್ದಿಡೆ ಏತನಲ್ಲ ಆತೆ ನಾ ಡೈಲಾಗ್ ಏಪಲ ಯಾನ ಇನ್ನು ಫ್ರೈ ಮಾಡ್ಕೊಂಡು ಇತ್ತಿದ ಮಲ್ಲ ಬಂಗುಡೆ ಉಂಟು ಒಂಜಿ ಮಧ್ಯಾಹ್ನ ಒಂಜಿ ನಾಲ್ಕು ಫ್ರೈ ಮಲ್ಪೆ ಬೊಕ್ಕ ಬೈಯದ್ದಿಪ್ಪೆ ಫ್ರೈ ತ ಪುಡಿಲಕಂತೇನೆ ಅಂಗಡಿ ಪೂದಿತ್ತೆ ಪಂಡ ಎಲ್ಲೇ ನಮ್ಮ ಮೀಪುನ ಬರ್ಬತ್ತೆ. ಸೊ ಉದ್ದು ದೋಸೆ ಅವಡು ಐಕೋಸ್ಕರ ಅರೆಬುರ ಅಂತೆ ಬಜ್ಜಿ ಪುರ ಕಂತೆ ಬೊಕ್ಕ ಬನ್ನಗ ಗೊತ್ತಾನೆ ಇಂಕ ಮೀನು ಉಂಡತಿ. ಸೊ ಅಂಚದೇನು ಮೀನ್ದ ಪುಡಿಲಕಂತೆ ಬೋಂದಕಲ್ಲ ಅಂಚದು ಫಸ್ಟ್ ನಮ್ಮ ಬಲೆಕ ಜೋದಿಪ್ಪುಕ ಬೊಕ್ಕ ಸುಮಾರು ಕುಂಟರ್ದೆರಡು. ಸೊ ಎಂಕೇ ತಾಪು ನಾತೀನಿ ಆನೀನಿ ನಿಕ್ಲೇನ ಆ ನಿಕ್ಲೆಗೆ ಡೇ ಏನ್ ಚಾರ್ಡ್ ಬಂದಿದೆ ನಿಕ್ಲೆ ಶೇರ್ ಮಲ್ಪೆ ಬಲೆ ರಪ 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 ಬಲೆಕ ಜೋದಿಪ್ಪುಕ ಓಕೆ. ಬಲೆಕ ಜೋದ ಮತ್ತೆ ನನಗೆ ಇಪ್ಪುಗ ಬಲೆಕ ಜೋ ಸುಮಾರು ದಿನ ಆಗಿದೆ ಇಪ್ಪಂದೆ. ಓಕೆ ಅವಳೇ ಸ್ಟಾರ್ಟ್ ಮಾಡ್ಪುಗ ಕಿಚನ್ ರೂಮ್ದಾಗ ಗೆತ್ತೆ ಪಂಡ ಅವು ಒಂತೆ ಹಗ್ಗುಂಡು ಮೈಪುಡೆ ಗೆತ್ತೆ ಇತ್ತ ನಾನು ಇದು ಮಲ್ಲ ಸಮಸ್ಯೆ ನಡುತ್ತ ದಾದ ಬಂಡ ಎತ್ತರ ಉಂಡು ಅಂಚದು ಮಸ್ತ್ ಕಷ್ಟ ಆಪುಂಡು ತಯಾರ್ದಿದ್ದೆ ಗೆಪ್ಪೋಡು ಮುಲ್ಪಡು. ಬಲೆಕ ಜವು ಗ್ಲಾಸ್ ಮಾತ್ರ ಬತ್ತು ಬೊಕ್ಕ ಒಳ್ಳೆ ಇಜ್ಜಿ ಉಂಟು ಒಂಜಿ ಚೂರು ಬಟ್ ಬಲೆ ಗ್ಲಾಸ್ ಉಂಡತೆ ಸುಮಾರು ಬಲೆಕ ಜವು ಬೊಕ್ಕ ನಮ್ಮ ನೆಟ್ಟು ಪುರ ರೀಪುಡ್ ಪುರ ದಾಲೆಜ್ಜಿ ಮೈಪುರ ಅಲ್ಲಾಗೆ ಪುಡಿ ಇದು ನಿಂತಿನ ಮೈಪುರ ಇದೆ ಬರ ಓಕೆ ಸದಾ ಹಾಕೊಂಡು
ಎಂಕಲ್ನ ಅವು ಅವನುಂಡತೆ ಸೋಕೇಸ್ದ ಕ್ಲೀನ್ ಮಲ್ ಬರೈತಾನೆ ಅವೇನು ಮುಟ್ಟೆರೆಜ್ಜಿದೆ ಗೊತ್ತುಂಡಿ ಯಾನು ಒಂಜಿ ವಸ್ತು ಎಂಕ್ ಬುರ್ಚಿಂದು ದಕ್ಕಂಡ ಎನ್ನ ಹಸ್ಬೆಂಡಿಗೆ ಇಂಪಾರ್ಟೆಂಟ್ ಓಲ್ದಿತ್ತ ನಾಡಿ ಯಾನ್ ಬೊಕ್ಕ ದಕ್ಕಂಡ ಓಲ ದಕ್ಕೇಂಡ ಎಂಕ್ ನೆನಪಂತೂ ಬರಂದು ಅಂಚದ ಯಾನ್ ಮುಟ್ಟೆರ್ನೆ ಉಪ್ಪಿಜಿ ಪನ್ಪಿನಿತ್ತೆ ಬೈಯಾಗ ಅರಡನೆ ಪನ್ಪಿನಿ ಇರೆಗ್ ಬೋಡಿತ್ತಿನ ವಸ್ತುದಿ ಇಲ್ಲೇ ಬೊಕ್ಕ ಏನು ಕ್ಲೀನ್ ಮಲ್ಪಂದು ಇತ್ತೆ ಕ್ಲೀನ್ ಮಲ್ಪಲಕ್ಕನೆ ಇಜ್ಜಿ ಆನೆ ಒಂದಿನ ಕ್ಲೀನ್ ಮಲ್ತುದುಂಡು ಅರ್ನ ಒಂಜಿ ವಸ್ತು ಇಜ್ಜಿಗೆ ಓ ದೇವರನ್ನೇ ಇಡೀ ಊರು ನಾಡ್ಬಾದರೆ ನಾನು ಪಂಡ ಎಂಕ ಅವು ಬೊಚ್ಚಂದಿನ ವಸ್ತು ಅವರೆಗೆ ಅವು ಇಂಪಾರ್ಟೆಂಟ್ ಸೊ ಅಂಚಾದ ಯಾನ ಮುಟ್ರಿನೇ ಬೋಪುಜಿ ಓಕೆ ಇಪ್ಪದ ಪೂರ ಸಾಧಾರಣ ಬಿರ್ಪೇನೆ ಬಲೆ ಉಲೈದ ಕಿಚನ್ದ ರೂಮ್ ಆಂಡ ನಾನು ಒಂಚೂರು ದೇವ್ರನ ರೂಮ್ ಒಂಚೂರು ಗಿಪ್ಪೆ ಕೊಂಚ ಉಪ್ಪಿದಾಯಿ ಅಣ್ಣ ಉಲೈದೆ ಅಂತ ತೋಚ್ಪೋಚದೆ ಪಂಡ ಫುಲ್ಲು ಎಂಕ್ಲ ಕುಂಟು ಪೂರ ಉಲೈಪುನು ಬಿಟ್ಟು ಬೀಜಾನೆ ತೂತಾರ ಆಲ್ರೆಡಿ ಸೊ ಅಂಚಾದ ಐನು ತೋಚ್ಪೋಚೇನು ಪಂಡ ಎಂಕ್ಲ ಪಜೆ ಎಂಕ್ಲ ಬಣ್ಣ ಡ್ರೆಸ್ ಪೂರ ದೇವರನ ರೂಮ್ ಒಂದು ಸೈಡ್ ಉಂಡು ಸೊ ಅಂಚಾದ ಬಲೆ ಕಜ ದಿಪ್ಪು ಎಂದ್ರಪ್ಪ ಮುಟ್ರೆ ಬೋಂಡ ತುಚ್ಚರೆ ಹಾಕು ಸೊ ಈ ಮುಟ್ರೆನ ಒಬ್ಜಿ ತಿಲಕನೇ ಏರ್ಪಾಡು ಓಕೆ ನಾನು ತಿರದಾಗಿ ಕೂಡ ಅಲ್ಪದುಲೆ ಸೈಡ್ ಫುಲ್ಲು ಅವು ಉದಲ್ ಬರ್ತದೀನಿ ಎಂಕುಲು ಒಂದೊಂದು ಗೀಟುಲ ಕಬೈದನತೆ ಉದಲ್ ಸೊ ಈ ಮುಟ್ರೆ ಬೋತಿಜ ಮುಟ್ರೆ ಬಂಡ ಅವು ಉದಲ್ ಬಂಡ ಉದಲಿಜ್ಜಿ ಅವು ಒಂಥರ ಕಲೆ ಹತ್ತಂಡು ಮೆತ್ತಡು ಸೊ ಅಂಚದ ಅವು ದುಂಬು ಎಂಕುಲು ಬರೋ ದುಂಬು ಇತ್ತಂಡು ಅಂಚಾದ ಓಕೆ ಫೈನಲಿ ನಮ್ಮ ಬಳೆಕ ಜೋಪುರದ್ದು ದಾಂಡೆ ನಾನು ರಪ ರಪ ಅಡಿತದೆ ಅನಿಕ್ಲಿಕ್ಕೆ ಓಕೆ ಮುನ್ಪ ಮ್ಯಾಟ್ ಪೂರ ತೆರ್ದೆರೆಂಡು ಪೂರ ಪಾಡ್ದೆ ಒಂದು ಮ್ಯಾಟ್ ಮೇರೆ ಲಾಯ್ಕೊಂಡವು ಮ್ಯಾಟ್ ಒಂದು ಮುಲ್ತ್ಕೊಂಡದೀನಿ ಒಂದು ಗೊತ್ತು ಪೇಂಟೆಡ್ ಮಾರೊಂತೇರಿಗೆ ಸೊ 25 ರಡ್ಡ್ ಮ್ಯಾಟ್ ಒಂಜಿ ಸ್ಕ್ವೇರ್ದ ಒಂಜಿ ಉದ್ದ ಇಂಚಿನ ಮ್ಯಾಟ್ ಓಕೆ ಒಂದು ರಡ್ಡ್ ಮ್ಯಾಟ್ ಉಂಡು ಆಯ್ತು ನಾನು ಅರ್ಧಗ ಓಕೆ ನಾನು ಮಾಮ ಫಸ್ಟ್ ಮೀನು ಮಲ್ಪುಗ ಯಾನು ಇನಿ ಒಚ್ಚಿದಿಜಿ ಹಡ್ತೀನಿ ಮಾತ್ರ ಬಲೆ ಕಚ್ಚೊಬ್ಬರ ಗೆತ್ತೀನಿ ಓಕೆ ಫಸ್ಟ್ ನಮ್ಮ ಮೀನು ಮಲ್ಪುಗ ತಲೆ ಮೀನು ಉಂಡು ಬಟ್ ಇಂಕೊಂದು ಫ್ರೆಶ್ ಇಜ್ಜಿಂದು ಉಜುನು ಐಕೆ ಏನು ಫ್ರೈ ಮಲ್ಪುನಿ ಜನ ಸಾರು ಮಲ್ದ್ವೆ ಪೊಯ್ ಮೀನು ಮಲ್ತು ಬರ್ಕ
ಓಕೆ ತುಲೆ ಮೀನು ಪೂರ ಫ್ರೆಶ್ ಆಂಡ ನೆಟ್ಟು ಎತ್ ಮೀನು ಒಂದು ಗೊತ್ತುಜಿ 1 2 3 4 5 6 7 8 9 10 ಮೀನು ಉಂಡು ನೆಟ್ಟು ಅನ್ನ 4 ಮೀನು ಇತ್ತೆ ಕಾಯ್ಪುವೆ 5 ಮೀನು 1 2 3 4 ಈತ 5 ಮೀನು ಯಾನ್ ಇತ್ತೆ ಕಾಯ್ಪೆ ಈ 5 ಮೀನು ನಾನು ಬೈಯಕ್ಕೆ ದೀಪೆ ನೆಕ್ಕಿತೆ ಕಟ್ ಪಾಡ್ದ ಮ್ಯಾರಿನೇಷನ್ ಮಲ್ತಿಕ್ಕ ಓಕೆ ಮೂಲು ಮೀನು ಪೂರ ಮ್ಯಾರಿನೇಷನ್ ಮಲ್ತಿಯಾನ ಒಂಜಿ ಸೈಡ್ ಯಾನ್ ಅರಿ ಪಾಡ್ದೆ ಅರೆ ಬೋಲಂತೆ ಉರ್ದು ಬೊಕ್ಕ ಮೆಂತೆ ಪಾಡ್ದಿತ್ತೆ ಅದೇ ಪಂಡ ಎಲ್ಲ ಕಾಂಡೆಗೆ ದೋಸೆ ಅವಡತ್ತೆ ಸೊ ಅಂಚಾದ ಬೇಗನೆ ಪಾಡ್ದೆ ಮಸ್ತ್ ಬೊದುಲಾಡು ಬಂದೆ ಓಕೆ ಮೀನು ಮ್ಯಾರಿನೇಷನ್ ಪೂರ ಮಲ್ತಿ ಅರಿ ಪಾಡ್ಗೆ ಬಲೆಕ ಜೋದಿತ್ತೆ ನಾನು ಒಂಜಿ ಕುಂಟರ್ದು ಒಂಜಿ ಸಾರು ಮಲ್ಪರೆಂಡು ಟೊಮೆಟೊದ ನುಪ್ಪು ಪೂರ ರೆಡಿ ಆತಂಡೆ ಒಂಜಿ ಮಂಗೆನ ಮುಜ್ಜ ಅಂದು ಗೊತ್ತುಚ್ಚಿ ಬರೋದುಂಡು ಕೋಡೆ ಒಲ ಸರಿ ಆಂಡು ಮಂಗನಕಲ ಪೂರ ಬತ್ಕೊಂಡು ಅವು ಒಂದು 2 ದಿನ ಕೊರ ಬರ್ಪಿನಿ ಮಂಗೆ ಮುರಣಿ 5 ತರ ಬೈತೇನೆ ಇತ್ತೆ ಕೋಡೆ ಮಂಗಳವಾರ ಬರ್ತೇನೆ ನಾನು ಐತೆ ಶನಿವಾರ ಜನ ಶುಕ್ರವಾರ ಬರ್ಬೋದು ಒಂಜಿ ಮರ ಪಂದೊಂದುಂಡು ಅಂಜಾದ ಹೆಂಗೆ ಮುಜ್ಜುಲುಂಡು ಮುಲ್ಪ ಅಂಡ್ರೆ ಬುಜಿ ಓಕೆ ನಾನೇ ಅನ್ಬೊಕ್ಕ ದಿಕ್ಕುವೆ ಬಾಕಿಲ್ ಪಾಡೋಡು ಸೇಫ್ ಬಾಕಿಲ್ ಪಾಡ್ ನೈಚಿಂದ ಮಂಗನಾಗ್ಲುಂಡದೆ ಎಂಚಲ 101 ಬರ್ಪ ಏತಿಲ್ಯ ಕಂಡಿ ಇತ್ತನಲ್ಲ ಆಯ್ತು 101 ಬರ್ಪ ಐಕೋಸ್ಕರ ಯಾನ್ ಏಪಲ್ಲ ನೆತ್ತ ಕಣ್ಣಿನ ಯಾನ್ ಪಿದೈ ಮಿನಿ ಪೋಯೆ ಎಂಡ ಮಿನಿ ಕುಂಟರ್ದೇರ ಪುರ ಕಣ್ಣಿ ಬಾಕಿಲ್ ಬರ ಪಾಡ್ದೆ ಬುಪ್ಪಿನಿ ಓಕೆ ಯಾನ್ ಬೊಕ್ಕ ದಿಕ್ಕುವೆ ಕುಂಟು ಪುರ ಅರ್ಧದಾಂಡು ನನ್ನ ಹಪ್ಪಿ ಕಾಂಡೆ ಬಂದಿತ್ತೀರ ನೆನಾಪುಡು ದೀಪನ್ ಪೂರ ನೀಡಬಾರ್ದಿಲ್ಲ ಒಂದು ಅಂಜಾದು ನೆನಾಪುಡು ಯಾನ ಆ ಬೇಲೆನ್ ಮಲ್ತೊಂದುಲ್ಲೆ ದಯವಂಡ ಹೆಂಗೆ ನೆನಪೇ ಬರ್ಪುಜಿ ಹೂಲ ವಿಷಯ ಪಂಡಂಡ ಅಂಡ ಒಂದು ಹೆಂಗೆ ರಪ್ಪ ನೆನಪಾಂಡು ಸೊ ಅಂಚಾದ ನೀರಡು ಪಾಡ್ದು ದಿಯೊಂದುಲ್ಲೆ ಓಕೆ ಅಂಚನೆ ಟೊಮೆಟೊ ಸಾರ ರೆಡಿ ಆಂಡ್ ನಾನು ಮೀನು ಫ್ರೈ ಮಲ್ತದ್ದು ಒಣಸ್ ಮಲ್ಪರೆ ಮಾತ್ರ ಬಾಕಿ ಓಕೆ ಹಬ್ಬಿಗೆ ವೀಟ್ ಮಲ್ಪಗ 1:40 ನಲ್ಲ ಬೈಜೀರು ಇಜಿ ನಾನು ಒಣಸ್ ಮಲ್ದುವೆ ಎಂಕ್ ಮೀನು ಕೈಪರೆ ಎಣ್ಣೆ ಇಜ್ಜಿ ಎಣ್ಣೆ ಕಂಡ್ರೆ ಬಂತೆ ತಾರ್ದೆಣ್ಣೆ ಸೊ ಅಂಚದು ಯಾನು ವೀಟ್ ಮಲ್ತಿದ್ದೀನಿ ಈತನೇ ಇಟ್ಟ ವಡಲ ಜೋರು ಅವನುಂಡು ನಾನು ಮೀನು ಕೈತದೀಪ ಉಣ್ಪಿನಿ ಫೋನ್ ಅಲ್ಪುಗ ಎಂಥದ್ದು ಎಷ್ಟು ಲೇಟ ನನಗೆ ಹಸಿವಾಗುದಿಲ್ವಣ್ಣ 2 ಗಂಟೆ ಆಯಿತು ಎಂಕು ಕೈಕರ್ ಕುಂಬರ್ ಒಂದು ಉಂಡು ಮಾರ್ಯಾರೆ ಹೌದಾದ ರಡ್ಡು ವಾತಾಡ್ದೇನೆ ದೀಪದೇನೆ ನಂಜಿ ಬಲೆ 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 ಮೀನು ಕಾಯಿ ಬೇರೆ ಬಲೆ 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 ಓಕೆ ಮೀನು ಪೂರ ಜೇದನು ಲಕ್ಕಾಗ ಓಕೆ ತವದೀತೆ ರಪ್ಪ ಬೆಚ್ಚ ಪಿಂದವ ಅವು ಎಣ್ಣೆ ಆಯಿಲ್ ಒಂದು ದಿಂಜಲೆಗೆ ರಪ್ಪ ಬೆಚ್ಚ ಪಿಂತ ಬಂದು ಬೊಕ್ಕ ನಡುಟು ಮಾತ್ರ ಗುಂಡಿಡುಂಟು ನತೆ ಯಾವ್ದುಲ್ಲೇರು ಕೈಪಗ ರಪ್ಪ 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 ಮೀನು ಬೂರ್ಣ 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 ಓಡೆ ಓಡೆ ಗಾನದಡಿ ಎಣ್ಣೆ ಬಿಟ್ಟಿತ್ತು ಅವು ಎಂಚತ್ತಕ್ಕೆ ದಿಲಿಗೆ ಅವು ಎಂಚನ್ ಗೊತ್ತೈತಿ ಅವು ಇಂಚ ಅಂಚ ಅಲ್ಲ ಅವು ಡೌಟಿಂಗ್ ಆಯ್ತಾ ಆಯ್ತಾ ಐಕ್ಕ ಬೂರ್ದು ನಾನು ಡೌಟಿಂಗ್ ಎಣ್ಣೆ ಬೋಡಿತ್ತು ಒಂದು ಚಪ್ಪಣಿ ಬೊಕ್ಕ ಫ್ರೈ ಕೊಂಡಿ ಕೈಪು ಮಲ್ದಿ ಜಾವು ಮೀನು ಎಡ್ಡೆಜ್ಜಿ ನಿಂಗೆ ಗೊತ್ತಾಡು ಸೊ ಅಂಚದು ಎನ್ನ 6th ಸೆನ್ಸ್ ಪಂಡು ಓ ಇಜ್ಜಿ ಅವು ಫ್ರೈಗೆ ಮಾತ್ರ ಎಡ್ಡಾಪಿ ಮೀನೊಂದು ಬರೋ ಲಕ್ಕ ಏನ ಅಬ್ಬೆ ಐತೊಂದು ಚೂರು ಪೂಜಿದ್ ಪಾಡ್ಲಿ ನೆಕ್
ಅವು ಡೌಟ್ ಹೆಂಗೆ ಆಯ್ತಾ ನೆಕ್ಬೋದು ನಾನು ಅದೇ ಆಯ್ತಾ ನೆಕ್ಬೋದು ನಾನು ಹತ್ತು ಕೋಡಿ ತೆಕ್ಕನಾಗ ಆಯ್ತಾ ನೆತ್ತ ನೋಡೋಣ. ಯಾವಾಗ ಲೈಟಿಂಗ್ ಸಿಕ್ಕಿಸ್ತೀರಾ? ಲೈಟಿಂಗ್ ಆಗಬೇಕಲ್ಲ ನಾ ಹಾಂ ಯಾವಾಗ ಸಂಜೆ ಸಿಕ್ಕಿಸ್ತೀರಾ? ನಾನು ವೆರೈಟಿ ಕನ್ನದೆ ಲೈಟಿಂಗ್ ಹಾಂ ಕಂತೆ ಪಲ್ಟಿ ಮಾಡ್ಕೊಂಡಿಲ್ಲ ಯಜಮಾನ್ರ. ಅಯ್ಯ ಹೇಳ್ತೀನಿ ಎಣ್ಣೆ ಜಾರ್ನತ್ತೆ ಅವು ಬೇಯ್ದು ಜಿ ಕೊಡಿದೆ ಪಲ್ಟಿ ಮಾಡ್ತಾರೆ ಬೇನಿದ್ದೆ ಬೇಗ ಬಲಸಗ ಅರ ಹಬ್ಬಿ ಮೀನ್ಕಾಯಿ ತಂದುಲ್ಲೇರು ದಾಯಿಗವು ನಾಯಿ ಬೊಬ್ಬೆ ಬಾಂಡಂತ ಹಾಂ ಅಂದಿ ಅವೇ ಮಂಗವತ್ತನ ಮನೆ ಪುನೇ ಜವು ನಾಯಿ ಮೀನು ಫ್ರೈ ರೆಡಿ ಆಂಡು ನಿಂಗೆ ಬೇಳೆ ಪಾಡ್ದು ಇಷ್ಟ ಆಪುಂಡು ಸಾರು ಬಟ್ ಇನ್ನು ಕಂಡನಿಗೆ ಆಪುಜು ಬೇಳೆ ಪಾಡ್ದು ಗ್ಯಾಸ್ಟಿಕ್ ಗೆರೆಗೆ ಅಂಚ ನೀರು ಸಾರು అలా కరించిన మీను రెడీ అండి. ಓಕೆ ಒಣಸ್ ಮಲ್ಪಗ ಇನ್ನೇಂಟೆಂಡ ತುಕ್ಕ ಮೂಜಿ ಎಡೆಜಾ ಮೂಜಿ ದಿನಾಂಡು ಈ ಮೀನಿಗೆ ಮೀನು ಎಡೆಂಡು ಓಕೆ ನನ್ನ ಇತ್ತೆದ ವ್ಲಾಗ್ ನಾನು ಎಂಡ್ ಮಾಡ್ತಂದಿಲ್ಲ ನನ್ನ ಬೈಯಾಗ ನನ್ನ ಏನು ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಬಂಡ ಲೈಟಿಂಗ್ ಸ್ಪಾಟ್ ಎಂಡು ಓಕೆ ಇನ್ನಿತ ವ್ಲಾಗ್ ಎಂಡ್ ಮಾಡ್ದಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ನಂಜಿ ಲೈಕ್ ಕೊರಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಮಸ್ತೆ.